ಒಂಜಿ ಕಲ್ಲು ದೇವರನ ಮೂರ್ತಿ ಆಪನ ಎಂಚ ಆ ಶಿಲ್ಪಿ ಹಾಕಿದ ಆ ಚಾಣದ ಪೆಟ್ಟು ತಿಂದು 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 ಕಲ್ಲು ದೇವರನ ಮೂರ್ತಿ ಆಪುಜ. ಒಂಜಿ ಕಲ್ಲು ದೇವರಾವಡ್ಡ ಏತ್ ಪೆಟ್ಟು ತಿನ್ಪುಂಡು ಬನ್ನಿ, ಹೆಚ್ಚ ಪೆಟ್ಟು ತಿಂದಿನ ಕಲ್ಲು ದೇವರನ ಮೂರ್ತಿ ಮಲ್ತದು, ಅವನ ಗರ್ಭಗುಡಿ ಪ್ರತಿಷ್ಠೆ ಮಲ್ತದು, ಐಕ ಕುಂಭಾಭಿಷೇಕ ಮಲ್ತದ, ಜನಕಲ್ ಕೈ ಮುಗಿಪುವರು. ಕಲ್ಲು ದೇವರಾತನ ಎಂಚ ಮೂರ್ತಿ ಆತನ ಎಂಚ ಹೆಚ್ಚ ಪೆಟ್ಟು ತಿನ್ರೆ ಪೋರು. ಒಂತ ಕಡಿಮೆ ಪೆಟ್ಟು ತಿಂದಿನ ಕಲ್ಲು ಉಂಡು ಅವನ ಪಿತ ಇಡು ದ್ವಾರಪಾಲಕರ ಮಲ್ತು ಉಂತಪವೇರು. ದ್ವಾರಪಾಲಕರ ಬೇತೆ ಪೂಜೆ ಗೆಜ್ಜೆ ಮಲ್ಪನ ಇದ್ದೆವು. ದಾಯಿಗೆ ಪೆಟ್ಟು ತಿಂದಿನ ಕಡಿಮೆ ಗರ್ಭಗುಡಿ ಉಲಾಯಿ ಪೋಪಲಕ್ಕೆಜ್ಜೆ. ನರಳವಂತ ಕಡಿಮೆ ಪೆಟ್ಟು ತಿಂದಿನ ಕಲ್ಲು ಉಪ್ಪುಂಡು ಅವನ ದೇವಸ್ಥಾನ ಕಂಬೋಲು ಮಲ್ತು ಉಂತಪವೇರು. ಕಂಬೋಲು ಜನಕಲು ಪೂಜೆ ಮಲ್ಪಿವರ ಪ್ರಸಾದ ತಿನ್ಪಿನಿ ಕಂಬೋಗೆ ಪೂಜೆದು ಹೋಪಿನ ಆತೆ ಐಕ್ ಮಡೆ ತಾಗುಂಡು ದಾಯಿಗೆಲ್ಲ ಸಂಸ್ಕಾರ ಇದ್ದೆ ಆಯ್ನ ಅಂತಾರೆ. ವಾ ಕಲ್ಲು ಪೆಟ್ಟೆ ತಿನ್ಪೂಜೆ ಅವನ ಮೊಟ್ಟು ಕಲ್ಲು ಮಲ್ತು ಪಿದಾಯ ಪಾಡುವರು. ಜನಕಲು ಬತ್ತು ಬತ್ತದ ಮೊಟ್ಟು ಕಲ್ಲನ್ನು ಮೊಟ್ಟುವೇರು, ಆ ಪಟ್ಟದ ಕಲ್ಲು ಕೈ ಮುಗಿಪೇರು. ಅವಾಗ ಮೊಟ್ಟು ಕಲ್ಲು ಪನ್ಪುಂಡಿಗೆ ಅಣ್ಣ ಪಟ್ಟದ ಕಲ್ಲೆ ಎಂಕಲ್ ಒಟ್ಟುಡು ಆ ಗುಡ್ಡೆಡು ಪೂರೊಂದು ಇತ್ತಿನತ್ತ ಇತ್ತೆ ನಿಕ್ಕು ನಮಸ್ಕಾರ ಮಲ್ತೊಂದುಲ್ಲೇರು ನನ್ನ ಮೊಟ್ಟೊಂದುಲ್ಲೇರು. ಪಟ್ಟದ ಕಲ್ಲು ಪನ್ಪುಂಡಿಗೆ ಮೆಗ್ಯ ನಮ್ಮ ಒಟ್ಟಿಗೆ ಇತ್ತಿನ ಅಂದು ಆಂಡ ಪಟ್ಟ ಬರೊಡ್ಡೆ ಅನ್ನ ಪೆಟ್ಟಿ ಎತ್ತಿಂತೆ ಅಂತೂಲ ಈ ಪೆಟ್ಟು ಬೊಡ್ಚಂದು ತಾಯಿಕೆ ನನ್ನ ಮೊಟ್ಟುವೇರು. ಕಲ್ಲಿಗೆ ಸಂಸ್ಕಾರ ಆಂಡು ನರಮಾನಾಗ ಆವಡ್ಚ ಐಕಾದ ನರಮಾನ ಒಲ್ಪ ಇತ್ತಲ್ಲ ಒಂಜಿ ಜಾತಿ ಒಂಜೇ ಸೂತ್ರ. ಆ ಸಂಸ್ಕಾರ ನಮ್ಮಟು ಉಪ್ಪುಡು. ಆ ಸಂಸ್ಕಾರದಾಂತ ಇತ್ತನ ವ್ಯರ್ಥ ನಮ್ಮ ಜೀವನ. ನಮ್ಮ ಮಾತ ದೇವರನ ಜೋಕುಲು ಅಂತ ಬಣ್ತೀರ್. ಈ ಜನ್ಮ ಏತ ಸಾರ್ಥಕ.